ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಬ್ಯಾಂಗ್ಳೂರ್ ಡೇಸ್ ದ ಪಾರ್ಟ್ 2 ವಿಡಿಯೋ ಒಂದು ಪಂಡ ಬ್ಯಾಂಗ್ಳೂರ್ ಯಾನೊಂಜಿ 3 ದಿನ ಇತ್ತೆ ಬ್ಯಾಂಗ್ಳೂರಿಗೆ ದಾಯಿ ಪೋಯ್ನಿ ಅಂಚನೆ ಫ್ಯಾಮಿಲಿ ದೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ದಿನ ಅಂಚಿನ ಕೆಲವೊಂಜಿ ರಿಯಲ್ ಮೂಮೆಂಟ್ಸ್ನ ಯಾನ್ ನಿಕಲ್ ನೋಟು ಆಲ್ರೆಡಿ ಪಾರ್ಟ್ 1 ವಿಡಿಯೋಡು ಶೇರ್ ಮಲ್ತದೆ. ನಿಕುಲ್ ಮಿನಿ ಮಿಸ್ ಮಲ್ದಾಡ ಲಾಸ್ಟ್ ವಿಡಿಯೋನ ಪೊದು ಚೆಕ್ ಮನ್ಪುಲೆ ಒಂದು ಪಾರ್ಟ್ 2 ವಿಡಿಯೋ ಕತೆದಾಲ ಇಜ್ಜಿ ಬ್ಯಾಂಗ್ಳೂರ್ದು ಪಿರ ಯಾನ್ ಕುಡ್ಲಾಕ್ ಬರೋಂದುಲ್ಲೆ ಆನ್ ದ ವೇದ ಕತೆ ಒಂದು ಆವೆ ತೂಲೆ ಬೊಕ್ಕ ಒಂದು ಫ್ರೂಟದ ಬಗ್ಗೆ ನಾನು ಆಲ್ರೆಡಿ ಒಂಜಿ ಸಲ ನಿಕುಲ್ ನೋಟು ಪಂತೆ ಮಸ್ತ್ ದಿನತ ದೊಂಬು ಒಂದು ಪನ್ನೀರ್ ಫ್ರೂಟ್ ಏನ ಫೇವ್ರೆಟ್ ಫ್ರೂಟ್ ತೂನಗ ನಿಕುಲು ಲೆಮನ್ ಅಂದೆ ಇನ್ನೊಚ್ಚಿ ಪನ್ನೀರ್ ಫ್ರೂಟ್ ಒಂದು ಬ್ಯಾಂಗ್ಳೂರಿಗೆ ಪೋಂಡ ಮಿಸ್ ಇಜ್ಜಂದೆ ಯಾನೊಂದೇನೊಂಜಿ ಕುಡ್ಲಾಗ ಕನಾಪೆನೆ ಬಟ್ ವಿಷಯದಾದ ಪಂಡ ಕುಡ್ಲ ಮುಟ್ಟ ಬರ್ಪುನೇ ಇಜ್ಜಾವೆ ಅವೇನು ತೊಟ್ಟೆಡ್ದಿದ್ದು ಮನೆ ಪಂದೆ ಕುಲ್ಲರೆ ಸಾಧ್ಯನೇ ಇಜ್ಜಿ ತಿಂದು ತಿಂದು ಕುಡ್ಲಾಕ್ ಬಂದಾಗ ಒಂಜಿ ಪನ್ನೀರ್ ಫ್ರೂಟ್ಲ ಒರಿದುಪ್ಪುಜಿ ಎಂಕಲ್ಲ ಲಂಚ್ ಆದಿತ್ತುಜಿ 3:30 3:45 ದಾದನ ಟೈಮ್ ಆತಂಡು. ಸೊ ಬರ್ಗರ್ ಕಿಂಗ್ ತಿಕ್ಕಂಡು ಬನ್ನಾಗ ಸಾದಿಡು ಅಲ್ಪ ಜೊತ್ತದು ಯಾನ್ಲ ತನಿಷ್ಲ ತಿಂಡ ಕಾಫಿ ಪರ್ಯ ಬಟ್ ಮೇರ್ ತಿಂಜೇರು ದಾಯಿ ಅಂತೂಲೆ ಬಲ ಮುಳ್ ತೂಲೆಗೆ ಒಂಜಿ ಜನನು ಮಲ್ಪರೆ ಬೇತೆ ಬೇಲೆಜಿ ಓಲೋಕತ್ತುಂಡು ಓಯ್ ಯಾನೊಂಜಿ ಎಂಚಿನ ಮಾರಯ್ಯ ಯಾನೊಂಜಿ ದುಪ್ಪಟ ಪಾಡ್ದು ಕುಲ್ದೇನಿ ದಾಯ ಪಂಡ ಫುಲ್ ದೊಮ್ಮೆ ನಮ್ಮ ಮೋನೆಗೆ ಹಾಕೊಂದು ಎಂಕುಲ್ ಒಂಜಿ ಕಡೆ ಉಂತಾದ ಎನ್ನಲ ತನಿಷ್ನಲ ಬರ್ಗರ್ ಕಿಂಗ್ ಒಂಜಿ ರ್ಯಾಪ್ ಲಾಕ್ ಬೇಕ್ತಾರಾ ಓಕೆ ಡೋರ್ ಕ್ಲೋಸ್ ಮನ್ಪು ವೇಗ್ ದುಪ್ಪಟ ನಿಂಚಿ ಮಲ್ಪೆ ಉಂಟು ಓಕೆ ಕ್ಲೋಸ್ ದುಪ್ಪಟ್ಟ ಯಾನ್ಲ ತನಿಷ್ಲ ಬರ್ಗರ್ ಕಿಂಗ್ಡು ಒಂಜೊಂಜಿ ರ್ಯಾಪ್ ತಿಂಡಾತೆ ಬೊಕ ಒಂಜಿ ಎಡ್ಡೆ ಕಾಫಿ ಪರ್ಯ ಎಂಕಲೆಗ್ 3:30 ಅಂಡಲ 3:45 ಅಂಡಲ ಒಂಜಿ 3:30 3:45 ಅಂದಾಜಿ ಅಂದೇನೆಲ್ಲ 3:30 ಅಂತೂ ಕನ್ಫರ್ಮ್ ಆತನು ಎಂಕಲ್ನ ಲಂಚ್ ಆತುಜಿ ನನ್ನ ಲಾಸ್ ಎಂಕುಲೇನ್ಯ ಫಸ್ಟ್ ಬ್ಯಾಂಗ್ಳೂರ್ ಸಿಟಿ ಒಂಜಿ ಬುಡ್ದು ಹುಡ್ಕ ಟ್ರಾಫಿಕ್ ದ ಹೆಡ್ಡೇಕ್ ಮಾರೆ ಆಕೆ ಒಂಜಿ ಬ್ಯಾಂಗ್ಳೂರ್ ಇತ್ತಿನ ಕಲೆ ಗೊತ್ತು ಟ್ರಾಫಿಕ್ ದ ಪ್ರಾಬ್ಲಮ್ ಏತುಂಡು ಸಿಟಿ ಒಂಜಿ ಬುಡ್ದು ಕಡತು ಬುಡ್ಕ ಹೈವೇಡ್ ಪೋನಾಗ ಓಂಡಲ ಹೋಟೆಲ್ ಇಡು ವನಸ್ ಮಲ್ಪುಗ ಮಧ್ಯಾಹ್ನದ ಲಂಚ್ ಮಲ್ಪುಗ ಅಂದ್ ಎನ್ನದ್ ಬರೋಂದುಲ್ಲ ಹೈವೇಡ್ ಒಂಜಿ ಹೋಟೆಲ್ಲ ತಿಕ್ಕದುಜಿ ನಾಡ್ದು ಸಾಕಾಂಡು ಎಂಕಲೆಗೆ ಎಂಚಿನ ಹೋಟೆಲ್ ಬೋರ್ಡು ಪಂಡ ಮುಲ್ತಾ ಫುಡ್ ತಿನ್ಪಾತೆ ಮುಲ್ತಾ ಫುಡ್ ಅದನ್ನೆಲ್ಲ ತಿನ್ಕ ಅಂದ್ ದಾಯ್ಪಂಡ ಮೂಲ್ ಬಂದಾಗ ಮುಲ್ತಾ ಫುಡ್ ತಿನ್ನೋಡು ನಮ್ಮ ಮೂಲ್ ಬತ್ತದ್ಲ ಊರ್ದ ಫುಡ್ ತಿನ್ನ ಎಂಕು ಲೇಪಲ್ಲ ಅವೇನೇ ತಿನ್ಪಾತೆ. ಸೊ ವಿ ವಾಂಟೆಡ್ ಸಮಥಿಂಗ್ ಲೈಕ್ ಮುದ್ದೆ ಮಟನ್ ಫ್ರೈ ಅಂಚಿನ ಪೂರ ಐಟಮ್ಸ್ ಬೋರ್ಡ್ ಇತ್ತು ಹೈವೇಡ್ ಓವಾ ಹೋಟೆಲ್ ಉಂತಾರೆಲ್ಲ ಇಷ್ಟ ಇಜ್ಜಿ ದಾಯ್ಪಂಡ ಅಲ್ತ ಫುಡ್ ಎಂಚೌಂಡು ನನ್ಗೆ ಗೊತ್ತುಜಿ ನಮ್ಮ ಒಟ್ರಾಶಿ ತಿಂದು ಬುಂಡ ಎಂಕಂತೂ ಇಮಿಡಿಯೇಟ್ಲಿ ಬಂಜಿ ಅಪ್ಸೆಟ್ ಆದು ಬಿಟ್ಕೊಂಡು ಫುಲ್ ಪ್ರಾಬ್ಲಮ್ ಆಪುಂಡು ಎಂಕ ಆಪುನೇ ಇಜ್ಜಿ ಕೋಲೋಲ ಉಂತಾರೆಲ್ಲ ಪೋಡ್ಗೆ ತೂದು ಮೈ ಗಾಡ್ ಒಂಜಿ ಕಡೆ ಎಲ್ಲ ತಿಕ್ಕದುಜಿ ನಮಕ್ ಅಂಚ ಯಾನ್ ಪಂಡೆ ಮೇರೆಗ್ ಡಿಯರ್ ವನಸ್ ಪೊರ್ಚಿ ನಮ್ಮ ಇಂಚನೆ ಲೈಟ್ ಆದ್ ಕಾಫಿ ದಾದಣ್ಣಲ ಪರ್ಕ ಬಯ್ಯಗ್ ಒಂದು ಪಂಡೆ ಬೊಕ್ಕ ಬರ್ಗರ್ ಕಿಂಗ್ ತಿಕ್ಕಂಡು ಅಲ್ಪ ಒಂಜಿ ಕಾಫಿ ಪರ್ಯ ಬಟ್ ಮೇರೆಗ್ ಅಂಚಿನ ಫುಡ್ ಪೂರ ಇಷ್ಟ ಇಜ್ಜಿ ಪಂಡ ಇಂಚ ಬರ್ಗರ್ ಉಂತು ಬಲ ಯಾನೊಂಜಿ ಪಂದು ಯಾನೊಂಜಿ ಪಂದು ಬುಡ್ಪೆ ಹೆಂಗ್ ಮರತ್ತು ಪುಪ್ಪುಂಡು ಅಯ್ಯನ ಹಸ್ಬೆಂಡ್ ದಾದೆ ಗೊತ್ತುಂಡೆ ವೇಟ್ ಯು ಕ್ಯಾನ್ ಟೆಲ್ ದ ಸ್ಟೋರಿ ಲೇಟರ್ ಬರ್ಗರ್ ಆವಡ್ ಪಿಜ್ಜಾ ಆವಡ್ ಬೊಕ್ಕ ಅಂಚಿನ ಪೂರ ಓಲಾ ಫುಡ್ ಐಟಮ್ ಇಷ್ಟ ಇಜ್ಜಿ ಡೋಂಟ್ ಶೇಕ್ ದ ಕಾರ್ ತಾನೆ ಸ್ಟಾಪ್ ಇಟ್ ಅಂಚ ಮೂಲಿಕ್ತೆ ಫೈನಲ್ ಯಾರೆಗೊಂಜಿ ಗೌಡ್ರು ಹೋಟೆಲ್ ತಿಕ್ಕಂಡು ಮುಲ್ಪ ಜತ್ತದೇರಾರು ಅರ್ ಅಲ್ಪ ಅವನೊಂದುಲ್ಲೇರು ಅರೆಗ್ ರೈಸ್ ಅಂಚಿನ ಪೂರನೆ ತಿನ್ನೋಡು ಒಂದು ದಿಸ್ ಇಸ್ ನಾಟ್ ಇನ್ ಹಿಸ್ ಲಿಸ್ಟ್. ಬರ್ಗರ್ ಕಿಂಗ್ ಮೆಕ್ಡೊನಾಲ್ಡ್ಸ್ KFC ಓಲ ಇಷ್ಟ ಇಜ್ಜಿ ಆರಡೆ ಬತ್ತುಂಡಲ ಹಿ ವಿಲ್ ಜಸ್ಟ್ ಡ್ರಿಂಕ್ ಸ್ಪ್ರೈಟ್ ಅಥವಾ ಪೆಪ್ಸಿ ದಾದನ ಬರ್ಪೇರು ಯಾಳ ತನಿಷ್ಲ ಇರುವರೆ ತಿನ್ಪುನ ಆರು ತಿನ್ಪುನೇ ಇಜ್ಜಿ ಗೊತ್ತುಂಡೆ ಅಂಚ ಆರೆಗೊಂಜಿ ತಿಕ್ಕನಪ್ಪ ಫೈನಲಿ ಎಂಕಲೆ ಗೋಲ ಆಪುಂಡು ಇರುವೆರಿಗೆ ಎಂಚನ ಸೆಟ್ ಅಪ್ಪ ಆರೆಗ್ ರೈಸ್ ಬೋರ್ಡು ಅಥವಾ ಮುದ್ದೆ ದಾದನಲ ತಿನ್ನೊಂದುಲ್ಲೇರ ಅಂದ್ ನಮ್ಮೈತೆ ಆಕ್ಚುಲಿ ಓಲುಲ್ಲ ಗೊತ್ತುಂಡೆ ಹಾಸನ್ಲ ಮುಟ್ಟುದು ಹಾಸನ್ಗೆ 8 ಕಿಲೋಮೀಟರ್ ಉಂಡು ಬಲೆ ಅಲ್ಪ ಬರೇತೇರು ಐ ಥಿಂಕ್ 1 ಅತ್ತ ಎಂಕೊಂತು ತೋಜೊಂದಿಜ್ಜಿ ಅಲ್ಪ ಬೋರ್ಡ್ ಪಾಡ್ತೇರು ಒಂಜಿ ಉಂಡು ಬಟ್ ಹಾಸನ ನನ್ನಲ ಮುಟ್ಟುದು ಹಾಸನ ಆಯ್ ಬೊಕ್ಕ ಈತ್ನೆಟ ಸುಯ್ಯ ಬತ್ತ ನನ್ನ ಹಾಸನ ಘಾಟ್ ಸೆಕ್ಷನ್ ಫುಲ್ ಸ್ಲೋ ಆಪುಂಡು ನಮ್ಮ ಘಾಟಿಡ್ ಫುಲ್ ಸ್ಲೋ ಆಪ ನಮ್ಮ ರೋಡ್ಲ ಸರಿ ಇಜ್ಜಿಗೆ ಓ ಪ್ಲೀಸ್ ಯಾ ಜೋಕ್ ಆಫ್ ದ ಡೇ ತನಿಷ್ನ ಲಿಪ್ಸ್ ತೂಲೆ ನಿಕ್ಕು ಫಸ್ಟ್ ಆಫ್ ಆಲ್ ಶೋ ಯೋರ್ ಲಿಪ್ಸ್ ಹಾಗೆ ಏಪಲ ಬ್ಯಾಂಗ್ಳೂರ್ ಬಂದಾಗ ಏನ ಲಿಪ್ಸ್ ಎಕ್ಸ್ಟ್ರೀಮ್ ಡ್ರೈ ಲಿಪ್ ಜೆಲ್ ಪಾಂಡಲ ಒಬ್ಬೊಕ್ಕ ಫುಲ್ ಬ್ಲಡ್ ಬರ್ಪುನಾತು ಡ್ರೈ ಆಪುನಿತ್ತೆ ಅಂಚನೆ ಆತನ ಹಾಗೆ ಏಪಲ ಅಂಚನೆ ಮುಲ್ತವ ಡ್ರೈ ವೆದರ್ಗ್ ಫುಲ್ ಆಯ್ನ ಲಿಪ್ಸ್ ಡ್ರೈ ಆಪು ಅಂಚ ಕತೆ ಯಾನಣ್ಣ ಎಂಕಂಡ ಅಭ್ಯಾಸ ಉಂಡತೆ ಪಾಸ್ ದಾದೆ ಗೊತ್ತುಂಡೆ
ಹೆಂಗ್ ಗೊತ್ತು ನೀ ದಾದ ಬಂದ್ ಮುಂದುಲೆ ಮಣಿಪಲ್ಲೆ ಕುಳ್ಳೆ ಶೇಕ್ ಮಲ್ಪೊಚ್ಚಿ ಆರ್ ಪನ್ಪೇರ್ ಕುಡ್ಲ ಮಸ್ತ್ ಬೆಚ್ಚುಂಡು ಕಮೆಂಟ್ ಮನ್ಪುಲೆ ಏರೆಗ್ ಕುಡ್ಲ ಬೆಚ್ಚುಂಡು ಕಮೆಂಟ್ HOT ಅನ್ಪಲೆ ಹಾಟ್ ಏರೆಗ್ ಕುಡ್ಲ ತನಿಷ್ ವಿಂಟರ್ ಸೀಸನ್ ಅತ್ತೆ ರಾತ್ರಿ ಫುಲ್ಲು ಕೋಲ್ಡ್ ಕಾಣೆಲಕ್ಕನಗಲ ಕೋಲ್ಡ್ ತನಿಷ್ ಅಂದ್ಕೊಂಬರೋದು ಕೋಲ್ಡ್ ಇಜ್ಜಿ ಬೊಕ ಕೋಳಿ ಕೋಲ್ಡ್ ಎರಡು ಸಮೇತ ಮೀತೆ ಬಟ್ ಕುಂಬರೊಂದಿಗ್ತಾನ ಇಜ್ಜಿ ಅಂದ ಓಕೆ ಲೆಟ್ಸ್ ಅಂದ ಡ್ಯಾಡಕೇನು ಮ್ಯಾನ್ ಇಂಕಲ್ ಪಾಡ್ಲೆ ಕಮೆಂಟ್ ಸೆಕ್ಷನ್ ಕೋಲ್ಡ್ ಉಂಡಂತ ಕುಡ್ಲ ಯಾನು ಶೆಕೆ ಉಂಡತ್ತ ಬಾಲೆ ಅವಳು ಶೆಕೆ ಉಂಡತ್ತ ಓಕೆ ಎಂಕುಲು ಈ ಚಳಿನ್ ಮಿಸ್ ಮಾಡ್ತೊಂಡು ವಾಪಿರ ಪೋಂದುಲ್ಲ ಕುಡ್ಲಾಗ ಒಂದು ಪನೊಂದಿತ್ತಾಯ್ಕು ಬೆಚ್ಚ ಬರೊಂದಿತ್ತೆ ಆಯ್ಕು ಸ್ಟಾಪ್ ಕಂಪ್ಲೇನಿಂಗ್ ಅಬೌಟ್ ಮೀ ಓಕೆ ಎನಿವೇಸ್ ಫೈನಲಿ ಬ್ಯಾಂಗ್ಳೂರ್ ಡೇಸ್ ಆಂಡೆ ಎಂಕುಲ್ ಪಿರ ಕುಡ್ಲಾಕ್ ಪೋಂದುಲ್ಲ ಎಂಕುಲ್ ಪಿರ ಕುಡ್ಲಾಕ್ ಪೋಂದುಲ್ಲ ತನೇಶ್ ಪಕ್ಕಿ ಪತ್ತು ದಿನ ವಿಡಿಯೋ ಏನ್ ಪಾರ್ದೆ ಡೋಂಟ್ ವರಿ ಅಂತ ಹೊಚ್ಪದೆ ಕಲಿ ಮಾತ ನೀನ್ ಪೂರ ಪಕ್ಕಿ ಪತ್ತು ದಿನ ವಿಡಿಯೋ ಪೂರ ಅವಿನ್ ಪೂರ ಮಿಸ್ ಮಲ್ಪರೇಜಿ ಆಮ್ ಶೇರ್ ಮಲ್ತದೆ ಕಲ್ ತಕುಲ್ ತೂದು ಸೊ ಎಂಕುಲ್ ಮುಟ್ಟುನಾಗ ಎನ್ನ ಗೆಸ್ ಒಂಜಿ 9 o'clock ದೌಲೈ ಪೋದು ಮುಟ್ಟುವ ಕುಡ್ಲ ಸೊ ನಾನು ಹೇಳ್ದು ಬೊಕ್ಕ ದಾದ ಪಂಡ ಪಿರ ಕುಡ್ಲಡೆ ಏನ ವ್ಲಾಗ್ ಸ್ಟಾರ್ಟ್ ಆಪುಂಡು ಬಾರಿ ಮಸ್ತದಲ್ಲ ಬ್ಯಾಂಗ್ಳೂರ್ ವಿಡಿಯೋಸ್ ಪಾಡ್ದಿಜಿ ಬಟ್ ಆಂಡಲ್ಲ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕು ಐನಾತ್ ಬೇಗ ಬೊಕ್ಕೊಂಜಿ ಪೊಸತ್ ಐನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಬಾಯ್